ಜತ್ತೆರಾ ಮಿತ್ತರ್ದ ವೈಕುಂಠರ್ದು ನಾರಾಯಣ ದೇವೆರ್ ಆಜಿ ಎಸಲದ ಮೂಜಿ ತಾಮರೆ ಪೂಟು ಮಾನಿಯಾದ್ ಉದಿಯಾಯೆರ್ ಜಲಸ ಜಲಕ ಸಿಂಗಾರಾಯೆರ್ ಮೈಲ ಮಾತೆರ್ ಮಡಿ ತುತ್ತಿಯೆರ್ ಆಜಿ ಪುಂಡಿ ಜಾತಕಪತಿರ್ ಗಂಧನಾಮ ಪಾಡ್ಯೊಂದೆರ್ ಸರ್ವದಾನ ಕೊರ್ಪಿನ ಬಲೀಂದ್ರನ ಅರಮನೆ ಒವುಂದು ನಾಡೊಂದು ಬತ್ತೆರ್. ಆ ಪೊರ್ತುಗಾನಗ ಬಲೀಂದ್ರೆ ನಾಮಂದ ಸುದೆ ಬರಿಟ್ ಹೋಮ ನೇಮೊನು ಮಲ್ತೊಂದಿತ್ತೆ. ಬತ್ತಿನಂಚಿನ ಮಾಲಿನೆನ್ ತೂದು ಬಲೀಂದ್ರೆ ದಿಡ್ಕ ಲಕ್ಕುದು ಅಡ್ಡ ನೀಟ ಬೂರೊಂದು ಕೇನುವೆ ಏರ್ ಮಾನಿಲ್ ನಿಕುಲು ಒಲ್ತು ಬತ್ತಿನಕುಲು ಇಡನಟ್ಟ ಬರಂದಿನಕುಲು ಇನಿ ಒಲ್ತುರ್ದು ಬತ್ತುದು ಅಕ್ಕಸೊರ್ದು ತಿರ್ತ್ ಜತ್ತರ ಭೂಮಿ ಒಡಿತುದು ಬತ್ತರ ಮುಂಡೊಡು ಬರೆಪಿನಂಚಿನ ಬೆರ್ಮದೇವರ ಮೂಜಿ ಕಣ್ಣುದ ಈಶ್ವರ ದೇವರ ನಾಲ್ಕೈತ ನಾರಾಯಣ ದೇವರ ಪಗೆಲು ದೇವರ ಅಂದ್ ಕೇಂದಂಚಿನ ಪೊರ್ತುಡು ಮಾನಿಲು ಪಂತೆರ್ ಬಲೀಂದ್ರ ಈ ಪಂತಿನಂಚಿನ ವಾ ದೇವರ್ಲ ಎಂಕುಲತ್ತ್ ಆಂಡ ಸರ್ವದಾನ ಕೊರ್ಪಿನನ ಬಲೀಂದ್ರನ ಅರಮನೆ ಉಂಡು ಅಂದ್ ಕೇಂದ್ರ ಕೇನ್ಯನ್ ಕೊರ್ಪಿನಂಚಿನ ಆಯನ ಪೋದು ಆಯನವುಲು ದಾನ ಕೇನುಡು ಪನ್ಪಿನಂಚಿನ ಆಸೆಡ್ ಬತ್ತ ಅಂದ್ ಪನ್ಪಿನಂಚಿನ ಪೊರ್ತುಡು ಬಲಿಯೇಂದ್ರ ಸಂತೋಷಡು ಮಾನಿಲ್ನ ಕೇನುವೆ ಮಾನಿಲು ನಿಗಲೆಗ್ ದಾದ ಬೋಡು ನುಪ್ಪು ದಾನ ಬೋಡಿ ಕುಂಟು ದಾನ ಬೋಡಿ ಬಂಗಾರ್ ಬತ್ತಿ ಬೋಡಿ ಕಂಜಿ ಕೈ ಕಂಜಿ ಬೋಡಿ ಇಂದ್ ಕೇನ್ನಂಚಿನ ಪೊರ್ತುಡು ಮಾನಿಲು ಪನ್ಪೆರ್ ಬಲೀಂದ್ರ ಈ ನುಪ್ಪು ದಾನ ಮಲ್ತಂದಾಂಡ ಒಂತೆ ಪೊರ್ತುಡು ಬೊಕ್ಕ ಕರಾದ್ ಪೋವು ಕುಂಟು ದಾನ ಮಲ್ತಂದಾಂಡ ಒಂತೆ ಸಮಯದ ಬೊಕ್ಕ ಬರೀದ್ ಪೋವು ಕಂಜಿ ಕೈ ಕಂಜಿ ಕೊರಿಯರಿಂದಾಂಡ ಪಿಲಿ ಬಲಿಪೆ ತಿಂದು ಪೋವು ಬಂಗಾರ್ ಪದ್ದೆ ಕೊರಿಯರಿಂದ ಕೊರಿಯಂದಾಂಡ ಕಲ್ವೆರ್ ಕಾಂಕೆರ್ ಕಂಡುದು ಕೊನೊವೆರ್ ಐಕ್ ಬೋಡಾದ್ ನಿನ್ನ ರಾಜ್ಯಡ್ ಎಂಕ್ ಅಳಿ ಅಂತಾರದಾಂಚಿನ ದಾನ ಬೋಡು ಅಂದ್ ಪನ್ಪೆ ಆ ಪೊರ್ತುಗಾನ ಬಲೀಂದ್ರ ಪನ್ಪೆ ಮಾನಿಲೆ ನಿಗಲೆಗ್ ದಾದ ಬೋಡು ಅಂದ್ ಕೇನ್ನಗ ನಿನ್ನ ರಾಜ್ಯ.